ಮಾತ್ರೆಗೆ ನಮ್ಮ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಯಾನ ಇನಿ ರಾಗಿ ಜ್ಯೂಸ್ ಎಂಚ ಮನ್ಪುನೆನ್ ತೋಜಿಪಾವೆ. ನೆಟ್ ಒಂಜಿ ಕಪ್ಪುದಾತು ರಾಗಿ ಉಂಡು ನೇನು 2 ಗಂಟೆ ನೀಡು ಪಾಡ್ದಿದ್ದಿತ್ತೆ. ಇತ್ತೆ ನೇನು ಮಿಕ್ಸಿ ಜಾರ್ಗ್ ಪಾಡ್ಗ ನೆಟ್ಟೇನು ಅರ್ಧ ಕಪ್ಪುದಾತು ಬೆಲ್ಲದ ತೊಂದೆ. ರಾಗಿಲ ಬೆಲ್ಲನ ಸೊ ಗ್ರೈಂಡ್ ಮನ್ಪುಗ ತೂಲೆ ಸೊ ಗ್ರೈಂಡ್ ಆಂಡ್ ಇತ್ತೆ ನೇನು ಒಂಜಿ ಪಾತ್ರೆಗ್ ಪಾಡೊಂದುಲ್ಲೇನು. ಮಿಕ್ಸಿಡ್ ಒಯ್ದುಂಡತೆ ಐಕ್ ಒಂಜಿ ಲೋಟದಾತು ನೀರು ಪಾಡ್ದು ಐನ್ ಸೋಪುದು ಎಕ್ಕುದು ಪೂರ ಪಾತ್ರೆಗೆ ಪಾಡ್ಲೆ. ನೆಟ್ಟೇನು 1 ಗ್ಲಾಸ್ ದಾತು ನೀರು ಪಾಡ್ದೆ. ಇತ್ತೆ ನೇನು ಅರಿಪುಗ ದಪ್ಪ ದಪ್ಪ ಇಟ್ಟಿನ ಅರಿಪೆರ ಹಾಕು ಜೊತೆ ಐಕ್ ನೀರು ಪಾಡ್ದು ಅರಿಪುನಿ. ಇಟ್ಲಿ ಅರಿಪೆರ ಆಯ್ಚಿಂದ ಕಾಟನ್ ಕುಂಟುಡ್ಲ ಅರಿಪೊಲಿ. ಇತ್ತಿನಕ್ಕೆ 1 ಗ್ಲಾಸ್ ದಾತು ಪೇರು ಪಾಡೊಂದುಲ್ಲೇನು. ಪೇರು ಪಾಡ್ದ ಟೇಸ್ಟ್ ಹಾಕೊಂಡು ರಾಗಿ ಜ್ಯೂಸ್. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಯ್ತನ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಥ್ಯಾಂಕ್ ಯು.